ಗೋಕರ್ಣನಾಥ ದೇವಸ್ಥಾನದ ದೇವರಿಗೆ ನನ್ನ ನಮಸ್ಕಾರಗಳನ್ನು ಸಲ್ಲಿಸುತ್ತಾ, ಇವತ್ತು ಹರಿಪ್ರಸಾದ್ ರೈ ಅವರ ನಿರ್ಮಾಣದ, ಜಯಣ್ಣ ಅವರ ಬರೆದಿರುವ ಮತ್ತು ತ್ರಿಶೂಲ್ ಶೆಟ್ಟಿ ಅವರು ನಿರ್ದೇಶನ ಮಾಡಿರುವಂತಹ ಹುಳಿಮುಂಜಿ ಅನ್ನುವ ಸಿನಿಮಾ ಅನ್ನೋದು ಮಾಡ್ತಿದ್ದಾರೆ. ಏನು ಈ ಸಿನಿಮಾ ಮತ್ತು ಈ ಸಿನಿಮಾದ ಎಲ್ಲ ತಂಡದ ಎಲ್ಲ ನಟಿಯರು ಮತ್ತು ಕಲಾವಿದರು ಎಲ್ಲರೂ ಸಹಿತ ಯಶಸ್ಸಾಗಲಿ. ಈ ಸಿನಿಮಾ ತುಳು ಮತ್ತು ಸಿನಿಮಾ ರಂಗಕ್ಕೆ ಒಂದು ಹೊಸ ಅಧ್ಯಾಯವನ್ನು ಪ್ರಾರಂಭ ಮಾಡಲಿ ಅಂತೇಳಿ ನಾನು ಶುಭ ಆಶಿಸ್ತೇನೆ. ಅಂಚನೆ ಶ್ವೇತ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ನಿರ್ದೇಶಕರ ಅಂಚನೆ ನಿರ್ಮಾಪಕರು ಅವರ ವೇದಿಕೆ ಬರಲು ವಿನಂತಿ ಮಾಡ್ತಿದ್ರು. ಅಂಚನೆ ಶ್ವೇತ ಪ್ರಕಾಶ್ ಪಾಂಡೇಶ್ವರ್ ಸೊ ಚಿತ್ರ ನಿರ್ಮಾಪಕರು ಅವರ ವೇದಿಕೆ ಬರಲು ಬಂದಿಲ್ಲ. ಅಂಚನೆ ಶ್ವೇತ ಪ್ರೇಮ್ ಶೆಟ್ಟಿ ಮುಂಬೈ ಚಿತ್ರ ವಿತರಕರು ಮುಂಬೈ ಅವರ ವೇದಿಕೆ ಹಂಚಿ ಬರೋದು. ಅಂಚನೆ ಶ್ವೇತ ದೇವದಾಸ್ ಕುಮಾರ್ ಪಾಂಡೇಶ್ವರ ಚಲನಚಿತ್ರ ನಿರ್ಮಾಪಕರು ದಯವಿಟ್ಟು ವೇದಿಕೆ ಹಂಚಿ ಬರೋದು. ಅಂಚನೆ ಶ್ವೇತ ಪನ್ನಿ ಕೊಡಿಯಾಲ್ ಬೈಲ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಜಾನಪದ ಅಧ್ಯಕ್ಷರು ಸೊ ಅಂಚನೆ ಕ್ಯಾಪ್ಕ ಅಧ್ಯಕ್ಷರಾದ ಶ್ವೇತ ಮೋಹನ್ ಕೊಪ್ಪಲ ದಯವಿಟ್ಟು ಇಲ್ಲ ವೇದಿಕೆ ಹಂಚಿ ಬರೋದು. ಅಂಚನೆ ಕರಾವಳಿ ಸಂಗೀತ ಕಲಾವಿದರ ಒಕ್ಕೂಟ ಶ್ವೇತ ಮೊಹಮ್ಮದ್ ಇಕ್ಬಾಲ್ ದಯವಿಟ್ಟು ಇಲ್ಲ ವೇದಿಕೆಗೆ ಬರೋದು. ಅಂಚನೆ ಶ್ರೀ ಕ್ಷೇತ್ರದ ಆಡಳಿತ ಮಂಡಳಿಯ ಕೋಶಾಧಿಕಾರಿಗಳು ಅಂಚನೆ ದಸರಾ ಉತ್ಸವದ ಬಾರಿ ಪೆರ್ಮೆನೆ ಪುಗಾರ್ತಿ ನಡ್ಕೊಂಡು ಬಂದ ಪ್ರಚನ ಶ್ರೀ ಕ್ಷೇತ್ರದ ಪದ್ಮರಾಜ್ ಸರ್ ಇನ್ನು ವೇದಿಕೆ ಬರೋದು ಒಂದು ಪ್ರೀತಿ ಕೇಳೋದಿಲ್ಲ. ಸಂಚನೆ ಶ್ವೇತ ಜಗನ್ನಾಥ ಶೆಟ್ಟಿ ಬಾಳ ಸೊ ಸದಸ್ಯರ ದಕ್ಷಿಣ ಕರ್ನಾಟಕ ಮಾಧ್ಯಮ ಅಕಾಡೆಮಿ ಅರವತ್ತೆರಡು ಮತ್ತು ವೇದಿಕೆ ದಕ್ಷಿಣ ಬರೋದು. ಶ್ರೀ ಆನಂದ್ ಎಸ್ ತೊಪ್ಪಲ ಚಲನಚಿತ್ರ ನಿರ್ಮಾಪಕರ ಅಲ್ಲ ವೇದಿಕೆ ದಂಚಿ ಬರಲು ಪಡೆದು ನಿಮಗೆ ಕೇಳೋದಿಲ್ಲ. ಅಂಚನೆ ಶ್ರೀಯುತ ಮೇಘರಾಜ್ ಶೆಟ್ಟಿ ಮಾಲೀಕರ ಅಪರ್ಣ ಮಿಲ್ಕ್ ಪ್ರಾಡಕ್ಟ್ ಬಜ್ಪೆ ಸತ್ಯಂಗ ವೇದಿಕೆ ದಂಚಿ ಬರೋದು. ಅಂಚನೆ ಶ್ವೇತ ಸಂದೇಶ್ ರಾಜ್ ಬಂಗೇರ ಚಲನಚಿತ್ರ ನಿರ್ಮಾಪಕರ ಅಲ್ಲ ವೇದಿಕೆ ದಂಚಿ ಬರಲು ಪಡೆದು ಅವರ ವಿನಂತಿ ಮಾಡ್ತೋದಿಲ್ಲ ಸಂದೇಶ್ ರಾಜ್. ಅಂಚನೆ ನಮ್ಮ ತನ್ನ ಸಿನಿಮಾ ರಂಗದ ದಿಗ್ಗಜ ಕಲಾವಿದರ ನೆಚ್ಚಿನ ಶ್ವೇತ ತುಳುನಾಡ ಮಾಣಿಕ್ಯ ಅರವಿಂದ ಬೋಳ ಎಲ್ಲ ವೇದಿಕೆ ಬರಲು ಪಡೆದಕ್ಕೆ ಏನೊಂದಿಲ್ಲ. ಪ್ರೊಡಕ್ಷನ್ ನಂಬರ್ 1 ಪಂಡದು ಟೈಟಲ್ ಲಾಂಚ್ ಆವಡತ್ತೆ. ಸೊ ನಮ್ಮ ಮಾತು ಖುಷಿ ಇಟ್ಟು ಈ ಒಂದು ಕಾರ್ಯಕ್ರಮಕ್ಕೆ ಬತ್ತು ಸೇರಿದ ಇದಕ್ಕೋಸ್ಕರ ನಮ್ಮ ಸಿನಿಮಾ ತಂಡದ ನಿರ್ದೇಶಕರು ಬತ್ತಿಂಚಿನ ಬೆನ್ನೆರಡು ಮೋಕೆ ಎದುಕೊಂಡು ಬಂದು ಕೇಳುವುದಿಲ್ಲ. ಸೊ ಅಂಚನೆ ಅಂಚನೆ ಈ ಸಿನಿಮಾ ಬಂದಾಗ ಬಾರಿ ಕ್ಯೂರಿಯಾಸಿಟಿ ಇತ್ತದಾಗ ಬಂದಾಗ ಹೀರೋ ಏರಾಪೇರು ಹೀರೋಯಿನ್ ಏರಾಪೇರು ಅಂತ ಖಂಡಿತ ಆ ಹೀರೋ ಹೀರೋಯಿನ್ ಅಕ್ಲೇನು ವೇದಿಕೆ ನೆಚ್ಚು ಒಂಜಿ ಕ್ಷಣ ಎಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡಿದ್ರು ನಮ್ಮ ಓಕೆ. ಅಂಚನೆ ಮಾತ್ರ ಈ ಸಿನಿಮಾದ ಕಲಾವಿದರಾದಿತ್ತು ತಂತ್ರಜ್ಞರಾದಿತ್ತು ಅಂಚನೆ ಈ ಸಿನಿಮಾ ತಂಡ ಬೇಲೆ ಮನ್ಪುನಾಕ್ಲಿ ಈ ಸಿನಿಮಾ ತಂಡಕ್ಕೆ ಪ್ರೋತ್ಸಾಹ ಕೊಡ್ಪುನಾಕ್ಲಿ ಮಾತ್ರ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತೊಂದಿಲ್ಲ. ಶ್ವೇತ ಸಚಿನ್ ಒಪ್ಪಿನಂಗಡಿ ದಯಮಾಡಿ ವೇದಿಕೆ ನಂಚಿ ಬರೋಣ ಪಂಡದು ವಿನಂತಿ ಮಂತೊಂದಿಲ್ಲ. ಸರಿಗೆ ಪ್ರೀತಿ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಬಂದರು ಕೋ ಪ್ರೊಡ್ಯೂಸರ್ ಆಗಿನ ದಿನೇಶ್ ಪೂಜಾರಿ ಇಲ್ಲ ವೇದಿಕೆ ನಂಚಿ ಒಂಜಿ ಕ್ಷಣ ಬರೋದು. ಸೊ ನಮ್ಮ ಪ್ರೀತಿ ಬೇರೆ ಎದುಕೊಂಡಲ್ಲ ಈ ಕಾರ್ಯಕ್ರಮ. ಸೊ ಅರ್ಲಾದಿಕೊಂಡು ಪಡೆದು ವೇದಿಕೆ ಇಬ್ಬರಂಚಿನ ನಮ್ಮ ಗಣ್ಯರ ವಿನಂತಿ ಮಂತ್ರಿಲ್ಲ. ಸಂಚನೆ ನಮ್ಮ ಚಲನಚಿತ್ರ ನಟಿ ಸೌಜನ್ಯ ಹೆಗ್ಡೆ ಆತ್ಮೀಯವಾದ ಸ್ವಾಗತ ಮತ್ತು ನಿಮ್ಮ ವೇದಿಕೆಯ ಜೊತೆಯ ರಚನೆ ಕೇಳುವುದಿಲ್ಲ. ಸಂಜೆ ಈ ಸಿನಿಮಾದ ಟೈಟಲ್ ಲಾಂಚ್ ಇತ್ತು. ಓಕೆ, ಸೊ ಟೈಟಲ್ ಲಾಂಚ್ ಆവുಂಟು. ಯಾರು ಎಕಡೆ ಬಂಡೆ ಹೀರೋ ಹೀರೋಯಿನ್ ಏನಾಪೇರು ಪಡ್ಕೊಂಡ ಕ್ಯೂರಿಯಾಸಿಟಿ ಈ ಸಿನಿಮಾದ ಸಂಚನೆ ಟೈಟಲ್ ದಾದಾದಿಪ್ಪು ಅಂಚನೆ ಕಾರ್ಯಕ್ರಮ. ಸೊ ಈ ಟೈಟಲ್ ಪಿರಿಯಡ್ ಒಂಜಾತ ಬೇಲೆ ಆಗ್ತದೆ ದಾದಾ ಅಂದಕ್ಕೆ ಟೈಟಲ್ ದಾದಾ ಆದಿಪ್ಪು ಪಡ್ಪಣಂಚಿನ ಪ್ರಶ್ನೆ ಎಲ್ಲ ದೀದಿತ್ತ. ಸೊ ಈಗ ಒಂಜಾತ ಉತ್ತರನ ಬೈದಿದೆ. ಐನ ನಡುಟು ಐಕ್ಕೆ ಒಂಜಾತ ಬಹುಮಾನದ ವಿಚಾರನ ಉಂಡು ಖಂಡಿತವಾಗದ. ಸೊ ಈ ಟೈಟಲ್ ಲಾಂಚ್ ಮಾಡ್ಬೋದು. ನಮ್ಮ ಮಾತ್ರ ಜೋರನ ಚಪ್ಪಾಳೆಯನ್ನು ಕೊಡೋದು ಗಂಜಿನ ಅತಿಥಿ ಲಾಂಚ್ ಮಾಡಿದ್ವಿ. ನಮ್ಮ ತುಳು ಸಿನಿಮಾಗಳ ಗುಳಿ ಮುಂಚಿಗೆ ಜೋರನ ಚಪ್ಪಾಳೆ ಕೊಡ್ತಾರೆ. ನಮ್ಮ ಕೋಡಿದ ಪುಳಿ ಮುಂಚಿ ಮನ್ಪು ಭೂತಾಯಿ ಪುಳಿ ಮುಂಚಿ ಮನ್ಪು ಅಂಚನೆ ತುಳು ಸಿನಿಮಾದ ಒಂಜಿ ಪುಳಿ ಮುಂಚಿ ಅಂತ ಎಂಚ ಏತ್ ಟೇಸ್ಟ್ ಆಗೋಣ ಒಂಜಿ ಖುಷಿ ಸಿನಿಮಾ ಗುಂಬು ಒಂದು ಖಂಡಿತ ಮೇಡ. ಸೊ ಕೊಡಂಜಿ ಕ್ಯೂರಿಯಾಸಿಟಿ ದಾದಕ್ಕೆಲ್ಲಾಗ ಎಂಚಿಪ್ಪು ಫಸ್ಟ್ ಪೋಸ್ಟರ್ ఉంది ಸೌಲಭ್ಯ ನಿಜ ಉಂಡು. ಸೊ ಅತಿಥಿನ ಮೋರಿನ ಒಂಜಾತ ಖುಷಿ ಉಂಡು ಎಂಚಿಪ್ಪು ಪೋಸ್ಟರ್ ಬಂದது. ನಮ್ಮ ಮಾತ ಕೊಡೋರ ಚಪ್ಪಾಳದ ಸಹಕಾರ ಕೊಡ್ತ ಅತಿಥಿನ ಮಾತ ಮಾಣಿಕ್ಯ ಅರವಿಂದ ಗೋಳರ್ ಸರ್ ಆರೆ ಈ ಟೈಟಲ್ ಲಾಂಚ್ ಮಾಡ್ಕೊಂಡು ಬಂದು ಕೇಳೋದಿಲ್ಲ. ಸೊ ಅಷ್ಟೇ ಮೇಲೆ ಕೃಷ್ಣ ಬರ್ತಲಕ ಆಗುತ್ತೆ. ಸೊ ಕೊಡೋರ ಈ ಕೃಷ್ಣನ ಅವತಾರಕ್ಕೆ ಪುಡಿ ಮುಂಚಿದೆ ಕೃಷ್ಣ ದಾದ ಒಂದು ಒಟ್ಟಿಗೆ ವಿನೀತ ಅವತಾರ ಇನ್ನಿತ ದಿನ ಅಬತರ ಸಿನಿಮಾದ ಪ್ರದರ್ಶನಗೆ ಅನುವಾದ ತುಳುನಾಡು ಭಾರಿ ಅಬ್ಬರದ ಪ್ರಚಾರ ಪಡೆಯುವುದು. ತುಳುನಾಡಿನ ಅಬತರ ಪ್ರಾರಂಭ ಆಗುವುದು ಖಂಡಿತವಾಗಿ ಐಕೋಸ್ಕರ ನಿಂತಿದ್ದ ಭೋಜರಾಜ್ ಬೋಮಂಜರು ಬಂದಿದ್ದಾರೆ. ಅರೆಗೊಂಜಿ ಚಪ್ಪಾಳೆ ಕೊಡ್ತು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಿದ್ದಾರೆ. ಅಂಚನೆ ಸಿನಿಮಾ ತಂಡದ ಮಾತನ್ನು ಒಂದು ಕ್ಷಣ ವೇದಿಕೆಗೆ ಹೊರಡಿಕೊಂಡಿದ್ದು ವಿನಂತಿ ಮಾಡ್ತಿಲ್ಲ. ಗಣೇಶ್ ನೀರ್ಚಾಳ್ ಅಂಚನೆ ಶೇಖರ್ ದೇವಿ ರೈ ಅಂಚನೆ ಎಡಿಟ್ಯೂಡ್ ಕ್ರಿಯೇಷನ್ ತಂದರು ಅಂಚನೆ ರವೀಶ್ ಶೆಟ್ಟಿ ಆರ್ಯನ್ಸ್ ಆದಿತ್ಯನ ಆಯ್ದ ಬೇಗ ವೇದಿಕೆ ಬರೋದು ರಾಜೇಶ್ ಖಂಡ ಅಂಚನೆ ಪ್ರಮೋದ್ ಗೌಡ ನವೀನ್ ಬೇಡೂರು ಅಂಚನೆ ರಾಜ್ ಮಾಡಿ ಇಷ್ಟು ಜನ ಬೇಗ ವೇದಿಕೆ ಬರೋದು. ಭೋಜರಾಜ್ ವಾಮನ್ ಸರ್ ನಿಮಗೆ ಆತ್ಮೀಯವಾದ ಅಂಚಿನ ಸ್ವಾಗತ ಈ ಕಾರ್ಯಕ್ರಮಕ್ಕೆ. ನಮ್ಮ ಸ್ಟಿಲ್ ಫೋಟೋಗ್ರಫಿದ ಅತುಲ್ ಆಗ ವೇದಿಕೆ ಹಂಚಿ ಬರೋದು ಬಂದಿದ್ದಕ್ಕೆ ಏನೊಂದಿಲ್ಲ. ಸಂತೋಷ್ ಬ್ಯಾಂಡ್ ಫೋಟೋಗ್ರಫಿ ಯಾರು ಅವರ ವೇದಿಕೆ ಹಂಚಿ ಬರೋದು ಬಂದಿದ್ದು ವಿನಂತಿ ಮಾಡ್ತಿದ್ದಾರೆ. ಸಿಸಿಆರ್ ಯೂನಿಟ್ ಧೀರಜ್ ಅವರ ವೇದಿಕೆ ಹಂಚಿ ಬರೋದು ಬಂದಿದ್ದಕ್ಕೆ. ಶ್ವೇತ ಲಕ್ಷ್ಮೀಶ್ ಭಟ್ ಪ್ರಜ್ವಲ್ ಶೆಟ್ಟಿ ಒಂದು ಕ್ಷಣ ವೇದಿಕೆ ಹಂಚಿ ಬರೋದು ಬಂದಿದ್ದಲ್ಲ. ಸೊ ಇನಾಮ ಏರಕ್ಕೆ ಹೋಗ್ಬಿಡ ತೂಕ ಸೊ ಲಾಸ್ಟ್ ಬರ್ತದೆ. ಓಕೆ ಸಿನಿಮಾದ ಟೈಟಲ್ ಬಂದದ್ದು ಇನಾಮ ಏರು ಗೆದ್ದು ಇರೋದು ಮಸ್ತ್ ಜನ ಟೈಟಲ್ ಕಡಪಡ್ಬೋದು. ಸೊ ಈ ಕ್ಷಣ ಭೋಜನ ಬಂದ್ಬಿಡ್ತು. ಭೋಜನೆ ಅಂಜಲಿ ನಮ್ಮ ಬೋಳ. ಸೊ 2 ಜನ ಸೇರಿದ ಆಯ್ಕೆ ಬಂದಿದ್ದೇವೆ. ಸೊ ಅಕ್ಲಿಗೆ ಓಕೆ ಒಂಜಿ 2 ನಿಮಿಷ ಈ ಒಂಜಿ ವಿನ್ನರ್ಸ್ ಏರು ಪಡ್ಪುನೇನು ಚಿತ್ರತಂಡ ಅನೌನ್ಸ್ ಮಾಡ್ಕೊಂಡು ಅಂಚನೆ ಸಂಜನೆ ಈ ಕ್ಷಣ ನಮ್ಮ ಸೇರ್ಪಡೆ ಬಿಂದಿರ ಒಂಜಿ 2 ಮಾತ್ರ ಪಾಠಗಳು ಬಂದಿದೆ ಕೇಳುವುದಿಲ್ಲ. ಅಂಚನೆ ನಮ್ಮ ಅರವಿಂದ ಬೋಳ ಸೊ ಈ ಸಿನಿಮಾ ತಂಡಗೆ ಶುಭ ಹಾರೈಕೆ ಮಾಡ್ಕೊಂಡು ಬಂದಿದೆ. ಈ ಕ್ಷಣ ಎರಡ ಕೇಳುವುದು ಹುಲಿಮುಂಚಿಗೆ ಶುಭ ಹಾರೈಕೆ ಆಗಲ್ಲ. ಇಂಥ ದಿನ ಎಂಕ್ಲೆ ಮಾತಾ ಖುಷಿತ ದಿನದ ಯಾಕಂದ್ರೆ ಕೇಂದ್ರ ಹುಳಿ ಮುಂಚಿ ಮೂವಿದ ಟೈಟಲ್ ಲಾಂಚ್ ಆವೊಂದುಂಡು. ಐಕೆ ಈತ ಜನ ವಿಶೇಷ ನಿಜವಾದ ಕೇಂದ್ರ ಎಂಕ್ಲಿತ್ತ ಹೊರವರ ಮೂರ್ತ ಮಲ್ಪನಗನೇ ಜನ ಕಮ್ಮಿ ಪುಂಡು ನೆತ್ತ ಟೈಟಲ್ ಲಾಂಚ್ಗೆ ಈ ನಮ್ಮನೆ ಜನ ಬೈದಿನ ಆ ಪುದರ್ದ ಒಂದು ಅಟ್ರಾಕ್ಷನ್ ಬೊಕ್ಕ ತ್ರಿಶೂಲ್ನ ಬೆಂಪಾಟ ತ್ರಿಶೂಲ್ ಮಾತಿರಲ್ಲ ಇತ್ತೇಟ ಬಾರಿ ಮೋಕೆರ್ ಮಾತಿರಲ್ಲ ಹೊಂದಾಣಿಕೆಯಲ್ಲಿ ಎಡ್ಡ ರೀತಿ ಜೀವನ ಗಾತ್ರ ಮಾತಾ ಇಂಚ ಬರೆಯಲು ಸಾಧ್ಯತೆ ಉಂಟು. ಈ ಮೂವಿ ಇನಿ ಶ್ರೀಕೃಷ್ಣನ ವೇಷ ಮಾಡಿದ ನಮ್ಮ ವಿನೀತಿಗೆ ಪುಳಿ ಮುಂಚಿ ಕೊಡ್ತೇವೆ. ಕೃಷ್ಣ ನಿಜವಾದ ಕೊಜಪು ಕೊರಡು ಮತ್ತು ಪುಳಿ ಮುಂಚಿ ಕೊಡ್ತೇವೆ. ಅವೆಲ್ಲಂಗೆ ತಿನ್ಪುಣಕ್ಲೆ ಇಂದ ಕಾರಾದ ಜನಕುಲ ಮನಸ್ಸು ಮುಟ್ಟಲೆ ಕಾವಾಡು ಪಡೆದು ನಮ್ಮ ದೇವರ ಪ್ರಾರ್ಥನೆ ಮಾಡ್ತದೆ. ಈಗ ಮೂವಿ ಚಿತ್ರೀಕರಣ ಹೊರತುಕು ಪ್ರತಿಯೊಂದು ಟೀಮ್ದ ಪ್ರತಿಯೊರಿಗಳ ಎಟ್ಟೆ ಮನಸ್ಸು ಒಂದೇ ಮನಸ್ಸು ಕೊಡದು ಬೆನ್ಪಿಲೆ ಕಾವಾಡು ಅಂತೇಳಿ ಈ ಮೂವಿ ಚಿತ್ರೀಕರಣ ಮುಗಿದು ಪ್ರದರ್ಶನ ಬಂದಾಗ ಯಶಸ್ವಿಯಾದ ಪ್ರದರ್ಶನ ತೋಜಲೆ ಕಾವಾಡು ಪಡೆದು ಎನ್ನ ಪಾತ್ರ ಮುಗಿತು. ಸಂಜನೆ ಭೋಜನೆಲ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಬರ್ತದೆ. ನಮಗೆ ಶುಭ ಹಾರೈಕೆ ಮಾಡ್ಕೊಂಡು ಬಂದ ಅಂಚಿನ ಆಶಯ ನಮ್ಮ ಅದಕ್ಕೋಸ್ಕರ ಇನ್ನೂ ಹಂಚಿದ ಪಾಠ ಮಾತ್ರೆಗಳ ಸುಮ್ಮನು ಇಲ್ಲಿ ಕುದ್ರೋಳಿ ಈ ಪುಣ್ಯಕ್ಷೇತ್ರಗಳು ಅಂತೆಯೇ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಪಾದದ ಹೋಗುವುದು. ಇಲ್ಲಿ ಗುರುವಾರದ ವಿಶೇಷ ದೇವರಾಗ ಈ ಗುರುವಾರದ ದಿನ ಗುರುಕುಲ ಪರಿಪೂರ್ಣ ಆಶೀರ್ವಾದ ನಂಬೋದು, ಅಂತೆಯೇ ಶ್ರೀಕೃಷ್ಣ ದೇವರ ಆಶೀರ್ವಾದ ನಂಬೋದು, ಮಾತಾ ದೇವರ ಆಶೀರ್ವಾದ ನಂಬೋದು. ಹಾಗೆ ವಿಶೇಷ ಏನಿಲ್ಲ ಇಲ್ಲಿ ಪುಣೆ ಮುಂಚಿದ ಪೋಸ್ಟರ್ ಬಿಡುಗಡೆ ಮಸ್ತ್ ಖುಷಿ ಆಗುವುದು. ಯಾಕಂದರೆ ಪುಳಿ ಮುಂಚೆ ಬಂದ ಇದ್ದಾದರೂ ನನಗೆ ಕೊಡಕ್ಕೆ ಇದು ಕೇಕ್ ಖುಷಿ ಆಗ್ಬೋದು. ಪುಳಿ ಮುಂಚೆ ಪಂಚರಿಗೆ ನಂಗೆ ಬಾಯಿ ನೀರು ಆಗ್ಬೋದು. ಅಂಚ ಪುಳಿ ಮುಂಚೆ ಇಂಚಿನ ಮಾತು ಒಂದು ಇಂಚಿನ ಮಾತು ಹೆಚ್ಚಿನ ಮಾದೊಟ್ಟಿಗೆ ಸೇರಿದ ಪುಳಿ ಮುಂಚಿ ಅಂಚ ಅದು ಪುನಕ ನೆಟ್ಟಿ ಮಾತ ನಮ್ಮನೆದಲ್ಲ ನವ ರಸಕ್ಕುಲುಂಡು ತೆಲಿಕೆ ಉಂಟು ಮತ್ತು ಮೆಸೇಜ್ ಉಂಟು. ಮೊನ್ನೆ ಕತೆ ಬಂದಾಗ ನಂಗೆ ತ್ರಿಶೂರ್ ಪತ್ತೆ ಇದ್ದೆ ಇಲ್ಲ ಮತ್ತು ಈ ಕತೆ ಈ ಲೈನ್ ಬಂದಿದೆ. ಲೈನ್ ಬಂದಾಗ ನಿಮ್ಗೆ ಮಸ್ತ್ ಖುಷಿ ಆಗ್ತದೆ. ಮಸ್ತ್ ಎಲ್ಲ ಹೇಳ್ತೆ ಬಂದಾಗ ಇಂಕುಲು ಇಲ್ಲೇ ಮಸ್ತ್ ಇಷ್ಟ ಆನಂದನ ಆ ಪಾ ಪಿಕ್ಚರ್ಲ ಕತೆಲ್ಲ ಲೈನ್ ಖುಷಿ ಆನಂದನ ಎಂಗ್ಲಿಗೆ ಇಂಕು ಆಡಿಯನ್ಸ್ ಆದ ಇಂಕೆ ಒಂದು ಅಪ್ಪಗ ಆ ಕತೆ ಬಂದಾಗ ಹಿಂಗೆ ಇಂಪ್ರೆಸ್ ಆನಂದ ಇಲ್ಲಿ ಖುಷಿ ಆನಂದನ ಅವು ಜನಗಳೆಲ್ಲ ಇಷ್ಟ ಆಪುನ 100% ಈಗ ಆಗ್ತದೆ. ಯಾಕಂದ್ರೆ ಇಂಗ್ಲಿಗೆ ಸ್ಪಷ್ಟವಾಗಿ ಆ ಈ ನೀರಿನ ಶಕ್ತಿ ಕೊಡ್ತೀವಿ. ವಿಶ್ವ ಮಸ್ತ್ ಬಂಗಮೈದಾರಿ ಇಂಡಸ್ಟ್ರಿ ತನ್ನ ತನ್ನ ತನಾಸ ದೇವರಿಗೆ ಎಡ್ಡೆ ಮಲ್ಪಡು ಇನ್ನು ಪ್ರತಿಯೊಂದು ಪಿಕ್ಚರ್ಲ ಈ ನಿರ್ದೇಶನ ಈ ಮತ್ತು ಯಶಸ್ವಿ ಅವಳು ಎಡ್ಡೆ ಮಲ್ಪಡು ಪ್ರತಿ ಟೀಮ್ನ ನಮ್ಮ ಪ್ರತಿಯೊಂದು ಪ್ರತಿಯೊಂದು ಎಲ್ಲ ಕಲಾವಿದರಲ್ಲಿ ಎಡ್ಡೆ ಅವಳು. All the best. ತುಳುನಾಡಿಗೆ ರಾಜ್ಯ ಸೌಂಡ್ ಸಿನಿಮಾ ಭಾರಿ ಸೌಂಡ್ ಮಂತುಂಡು ಇತ್ತೆಲ ಮಂತೊಂದು ಐನ ಪ್ರೊಡ್ಯೂಸರ್ ನಮ್ಮೊಟ್ಟು ಬಲ್ಲೆರ್ ಸರಿಯಾದ ವೇದಿಕೆ ಎದ್ಕೊಂಡಂಚಿನ ಪೊರ್ತು ಶ್ರೀಯುತ ಆನಂದ್ ಎನ್ಕೊಂಪಲ ಸೊ ದಯಮಂತ ವೇದಿಕೆ ಬರೋದು ಸರಿಯಾಗಿ ನಮ್ಮ ಕೈತಾಕಿದ ಮುಖೇನ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ಕೊಂಡಿದ್ದ. ಸೊ ಇನ್ನ ನಿರ್ಮಾಣದ ನಂಜಾತ ಸಿನಿಮಾ ಬರಡು ಪನ್ಪುನ ಆಶಯ ಅಂಚನೆಯರಿಗೆ ಆತ್ಮೀಯವಾಗಿ ಅಂಚಿನ ಸ್ವಾಗತ ಈ ಕಾರ್ಯಕ್ರಮವು. ಸಂಚನೆ ಈ ಸಿನಿಮಾ ಟೈಟಲ್ ಲಾಂಚ್ ಗೊತ್ತಂಚಿನ ಕಮ್ಮಿ ಕೊರಿಯಲ್ ಬಂದ ಸರ್ ಇನ್ನೊಂದು ರಕ್ತ ಪಾತ್ರ ಶುಭಾಶಯ ನೋಡಿ ಸರ್. ವೇದಿಕೆ ಪೂರ್ಣ ಗಣ್ಯರಿಗೆ ವಂದಿಸಲು ಕಲಾಭಿಮಾನಿಗಳು ಈ ಪುಳಿಮುಂಚಿ ಲಾಂಚ್ ಇಂಥ ಸಂದರ್ಭ ಈ ತಂಡಕ್ಕೆ ಶುಭ ಹಾರೈಸಲು ಈ ಯಶಸ್ಸಿಗೆ ಪೂರೆಲ್ಲ ಸಹಕಾರ ಮಾಡಬೇಕು ಅಂತ ಅವಕಾಶ ಪ್ರೊಡ್ಯೂಸರ್ ಸೌಂಡ್ ಒಂಚೂರು ಕೇಳಿಗ ಅಂದ್ರೆ ಈ ಸಿನಿಮಾದ ಈ ಟೈಟಲ್ ಲಾಂಚ್ ಹೋಗಿದ್ದಾರೆ. ಖಂಡಿತ ಇನ್ನೊಂದು ಶುಭಾಶಯದ ನೋಡಿಕೋಸ್ಕರ ಇತ್ತು. ಮತ್ತೆ ನಮಸ್ಕಾರ. ಹಿರಿಯ ಪೂರ ಪಾತ್ರದ ನಮ್ಮ ದಾದ ಪಾತ್ರ ಗೊತ್ತಾಗ್ತದೆ. ಸೊ ಇನಿ ಈ ಶಿವನ ಸನ್ನಿಧಿ ಬೊಕ ಅಷ್ಟಮಿದ ಕೃಷ್ಣಾಷ್ಟಮಿದ ದಿನತಾನಿ ಇನಿ ಟೈಟಲ್ ಲಾಂಚ್ ಬೊಕ ಮುಹೂರ್ತ ಲಾವನುಂಡು. ತ್ರಿಶೂರ್ ಬೊಕ ಆರ್ನ ಟೀಮ್ ಹೊಸ ಜವನೆಯನ್ನ ಟೀಮ್ ಸೋಜ ಅಂತ ಎಂಕ್ ಹೊಸ ತಂದು ಗೊತ್ತಿದ್ದಿ ಹೊಸ ಜವನೆಯನ್ನ ಟೀಮ್ ದೊಂಬುದ ಬೆಳಿಗ್ಗೆ ಯಾನ್ ಹೊಸ ಅಂಜಾಂಡ ಅಂಜಾದ ಮಲ್ಲ ಸಕ್ಸಸ್ ಆವಡೆ ಒಂಜಿ ಪ್ರಾಮಾಣಿಕವಾದ ಪ್ರಯತ್ನ ಮತ್ತು 100% ಸಕ್ಸಸ್ ಆವಡೆ. ಎಂಕಲ ಫಿಲ್ಮ್ ಎಂಕಲ ಹೊಸತ್ತು ಫಿಲ್ಮ್ ಯಾನ್ ಹೊಸತ್ತು ಮಲ್ಲ ಸಕ್ಸಸ್ ಆಗ್ತದೆ. ಈಗ ತಾಳ್ಮೆ ಭಾರಿ ಮುಖ್ಯ. ಈ ತಾಳ್ಮೆ ಹೆಂಗೆ ಸಕ್ಸಸ್ ಆಗ್ತದೆ. ಐಕ್ಲ ಪ್ರೊಡ್ಯೂಸರ್ ಭಾರಿ ತಾಳ್ಮೆ ಪ್ರೊಡ್ಯೂಸರ್ ಸರ್ ಅಂಜದ ಎಡ್ಡ ಅವಾರ್ಡ್ ಶುಭ ಅವಾರ್ಡ್ ಮಲ್ಲ ಸಕ್ಸಸ್ ಈ ತುಳುನಾಡು ಪುಲಿಮುಂಚಿ ಫಿಲ್ಮ್ದ ಮುಖಾಂತರ ತಿಕ್ಕಾಡು ಬಂದದ ಎನ್ನ ಶುಭ ಹಾರೈಕೆ. Thank you. Producer wish ಮಾಡ್ತಾರೆ. ನಮ್ಮದ ಪ್ರೊಡ್ಯೂಸರ್ ಕೊಡೋರು ವಿಶ್ ಮಾಡ್ತಂದಿಲ್ಲ. ಖಂಡಿತ ನಮ್ಮ ತಾಳ್ಮೆ ಯಶಸ್ಸು ಸರ್ ಈ ಸರ್ತಿ. ಸಂಚನೆ ನಮ್ಮ ಸಿನಿಮಾ ತಂಡದ ನಾಯಕ ನಟಿ ವಿನೀತ್ ಕುಮಾರ್. ಸೊ ಇರ್ಮಂಜಿ ರಡ್ಡು ಪಾತ್ರ ತನ್ನೋಡು ಗಾಯಕಿಯನ್ನಾಗಿ ಎಂಕಲ ಸುರುಕು ಇರ್ಮನ ಅವತಾರ ತೋಯ್ನೆ ಕೃಷ್ಣನ. ಸೊ ಇದ್ರ ಬಕ್ಕ ಕಾರ್ಯಕ್ರಮ ತುಂಬ ಹೋಗ್ಬೋದು. ಸೊ ಇನ್ನೊಂದು ಪೂರ್ಣದ ಪಾತ್ರ ಸಿನಿಮಾ ತಂಡದ ಬಗ್ಗೆ ಅಂಚನೆ ಈ ಒಂದು ಅವತಾರದ ಆಟ ಅಂತ ಸೇರ್ದಿನ ಮಾತಾಡಿಲ್ಲ. ನಮಸ್ಕಾರ. ಎಂಕ್ ಅರವಿಂದ್ ಅನ್ನೆ ಅಂಚನೆ ಭೋಜನ ಮಕ್ಕಳು ಎದುರು ಹೀರೋ ಅಂತ ಬನ್ನಿ ಹಿಂಗೆ ಒಂತೆ ನಾಚಿಗೆ ಹಾಕೊಂಡು ದಯಪಂಡಾಗ ತುಳುನಾಡು ಡೆನ್ಸಿನ ಎತ್ತನಲ್ಲ ಅರವಿಂದ್ ಅನ್ನೆ ಭೋಜನೆ ಮಕ್ಕಳೇ ಹೀರೋದು. ಸೊ ಅಂಚೆ ಅದು ಪುಳಿ ಮುಂಚಿದೆ ಎಂಕಿರ್ದು ಜಾಸ್ತಿ ಅಕ್ಲೆಗೆ ಉಂಟು. ಎಂಕುಲು ಖಾಲಿ ಒಂದು ನಾಮಕೆ ಅವಸ್ಥೆ ಮಾತ್ರ ಹೀರೋ ಆಂಡ ನಿಜವಾದ ಎಂಕಲ ಹಿರಿಯರ ಅಕುಲು ಅಕುಲು ಪಾಡ್ದಿನ ಅಂಚಿನ ಒಂಜಿ ಭದ್ರ ಬುನಾದಿ ಇನ್ನು ಎಂಕ್ಲೆಗ್ಲ ಬೆಳೆಯರ ಚಾನ್ಸ್ ಆ ಒಂದುಂಡು. ಅಂಚೆ ಅದು ಅಕುಲ್ ಹೀರೋ. ಐತ ಒಟ್ಟುಗು ರಾಹುಲ್ ಉಲ್ಲೇರ್ ನಮ್ಮ Ra sounds and lights the director. So ಆ ಸಿನಿಮಾಲ ಒಂಜಿ ಎಡ್ಡೆ ಆಯಾಮ ಕೊಡ್ತಿನಾರು. ಎಂಗ್ಲ ಒಟ್ಟಿಗೆ ಎರಡು ಜನ ಆಕ್ಟ್ ಮಾಡ್ತಂದಿಲ್ಲ ಅಂಚೆ ಅದು ಅವಲ ಒಂಜಿ ಖುಷಿ. ಐತ ಒಟ್ಟುಗು ಸಮತಾ ಅಮೀನ್ ಉಲ್ಲೇರ್ ಐತಕ್ಕ ಆರಾಧನೆ ಬಗ್ಗೆ ಮಾತಾಡಲಿಲ್ಲ ಗೊತ್ತದು ಉಲ್ಲೇರ್. ಐತ ಒಟ್ಟು ಮಸ್ತ್ ಜನ ಆರ್ಟಿಸ್ಟ್ ಉಲ್ಲೇರ್. ನವೀನ್ ಡಿ ಪಾಟೀಲ್ ಮಸ್ತ್ ಜನ ಉಲ್ಲೇರ್ ನನ್ನ ರಿವೀಲ್ ಆಗ. ಸೊ ಸ್ಪೆಷಲಿ ಆದ ಇನಿ ಒಂಜಿ ಅಷ್ಟಮಿದ ಲೆಕ್ಕ ಒಂಜಿ ಸ್ಪೆಷಲ್ ಆದ ಪಡೆದ ಒಂಜಿ ಪೋಸ್ಟರ್ ನಮ್ಮ ರಿಲೀಸ್ ಮಾಡಲ ಡೈರೆಕ್ಟರ್ ಐದು ಬೊಕ್ಕ ಪ್ರೊಡ್ಯೂಸರ್ ಸರ್ ಉಲ್ಲೇರ್. ಸೊ ಅರೆಗ್ಲೆ ಬೆಸ್ಟ್ ವಿಶಸ್ ಬರುದಿಲ್ಲ. ಸೊ ನಮ್ಮ ಮಾತ ಒಟ್ಟಿಗೆ ಟೀಮ್ ವರ್ಕ್ ಮಾಡ್ತದೆ. ಈ ಸಿನಿಮಾದ ಏತ್ ಎಡ್ಡೆ ಜನಕ್ಕೆ ಎದುರು ಕನಾಯರ ಆಪುಣ, ಏತ್ ಕಾಮಿಡಿ ಜನಕ್ಕೆ ತೆಲ್ಪಾಯರ ಆಪುಣ, ಏತ್ ಕತೆಟ್ ಜನಕ್ಕೆ ಎಂಟರ್ಟೈನ್ ಮಲ್ಪರ ಆಪುಣ. ಸೊ ಮಾತ ಎಲಿಮೆಂಟ್ಸ್ ಅನ್ ಪಾರ್ದ್ ತ್ರಿಶೂಲನ್ನೇ ಅರ್ನ ತಂಡದ ಪೂರೆಲ್ಲ ರೆಡಿ ಆತೇರು. ಸೊ ಈ ಒಂಜಿ ಪುಳಿ ಮುಂಚಿ ಒಂದು ಒಂಜಿ ತ್ರಿಶೂಲನ್ನನ ಲೈಫ್ ಒಂಜಿ ಮಲ್ಲ ಮಟ್ಟದ ಸಕ್ಸಸ್ ಗೋರಡ್ ಅಂತಂದು ಯಾನು ಈ ಕೊರತೆ ಯಾನು ಅಂಡ್ ಅಂಚೆನೆ ಮೂರ್ತಾಗ ವೈದ್ಯ ನಂಚಿನ ಮಾತೆರೆಲ್ಲ ಮಾತೆಲ್ಲ ನಮ್ಮ ಕುಲೆ ಮಾತ ತೋಜಿನಾಗ್ಲೆ ಅಕ್ಲೆಗ್ಲೆ ಯಾನ್ thanks ಮಾಡೋದಿಲ್ಲ. Thank you so much. ಇನಿ ಕಾಂಡ್ ಅಷ್ಟೇಮಿ ಅದು ಈತ ಪೂರ ಬೇಲೆ ಇತ್ತು ಲೈನ್ ಪೂರ ಬುಡ್ದು ಮಾತೆರೆಲ್ಲ ಬೈದೆ. ಸೊ ಅಂಚಾದ ಅಕ್ಲೆ ಮಾತೆರೆಲ್ಲ ಸೊಲ್ಮೆ ಸಣ್ಣ ಆಗೋದಿಲ್ಲ. Thank you so much ಮಾತೆರೆಲ್ಲ. And D O P ಆದ್ರೆ ನಮ್ಮ ಮಯೂರನ್ನೆಲ್ಲ ಆರ್ಲ ಡೈರೆಕ್ಟರ್. ಸೊ ಅಂಚಾದ ಶ್ರೀ ನಮ್ಮ ಟೀಮ್ ಭಾರಿ ಗಟ್ಟಿ ಉಂಟು. ಮತ್ತೆ ಮಲಮಲ್ಲ ಕಲಾವಿದರು. So best wishes ತ್ರಿಶೂಲನ್ನ and thank you so much ಮಾತೆರೆಲ್ಲ. Thank you. ಅಂಚನೆ ಪೂರ ಪಾತೀರಿ. ಸೊ ನಡುಟು ಜಾತಿ ಜನತ ಮನಸ್ಸದ ಪಾತಿರ ಈ ತಂಡಗ ತಿಕ್ಕದಲ್ಲಿ ಬಂದು ಅಂಚಿನ ನಂಬಿಕೆಯನ್ನ ಆನ್ಲೈನ್ ಪಬ್ಲಿಸಿಟಿ ಮೂಲಕ F B Instagram ಕೂಡ ಪಾಡ್ದ ಏ ರೈಟ್ ಕೊತ್ತಿನ ವಾಟ್ಸಪ್ ಮೆಸೇಜ್ ಪಾಡ್ದಿರು ಆ ಪೇಜ್ ಎಂಕುಲು ಲಾಟ್ ചെയ്ത ನಾಲ್ ಲಾಟ್ ചെയ്ത ಒಂಜಿ ಸುಧನ್ ಪುತ್ತೂರು ಕಾಲ್ ಮಂತಿರ್ತಾರೆ. ಸೆಕೆಂಡ್ ಸಂದೀಪ್ ಕುಮಾರ್ ಉಪ್ಪಡ, ಮೂಜಿನೇತ ಪ್ರವೀಣ್ ಕಟೀಲ್, ನಾಲ್ನೇತ ರಕ್ಷಿತ್ ಪುತ್ತೂರು.